kada deki niku cam tu na gottaduta mata engle inita madimayir it's not kamathara hey panna ayu vede mena enemy balige enna enemy engle ita beauty parlor baida madimale bidad paire adedi yeah enna hair stylist eddeva kapannave idu banuchi ondo enchina ಕೃತಿ ಯಬ್ಬ ಏರ ಫುಲ್ ಬುದರ್ವನ ಏರಪ್ಪ ಎನ್ನ ಹೇರ್ ಸ್ಟೈಲಿಸ್ಟ್ ದಲಾಂಡ್ರಿತನ ಕೊರ್ಲವೆ ಅಲ್ಲೆಂಬಲ ಅಡ್ಡಡ್ಡನೆ ಹೋಗ್ಬಿನಿ ಮೋಲ್ ಓಡ ಬರ್ತೀನಿ ಎದುರು ಯಾರಂಜಿ ಕ್ಲಿಪ್ ಜೆತ್ತೀನಿ ಸೈಡ್ ಒಂಚ ಪಾಪ ಬೋಡ ಸೈಡ್ ಮಾಡೋಣ ಓಕೋ ಈ ಮುರಣ ಇಂಕ ಇಂಚ ಕಟ್ಟಿನ ದಿಂಚಡ ಅಂಚ ಇದು ಕೊಂಚ ಎಲ್ಲಿ ಚೇರ್ ಕನ ಹಿಂಗ್ ಕುಂತೋಂದು ಇಂಚ ಬಂಗ ಏ ಸಾಗರ್ ಬತ್ತೆ ಓಂಡಿ ತೋಜ್ಜೆ ಸಾಗರ್ ಅಲ್ಲಿ ಟನ್ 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 ಸಾಗರ್ ಎನ್ನ ಶೋಕಂಡ ಮಾತ್ರ ಮಲೆಲ್ಲೆತ್ತದೆ ಅವು ಯಾನ ಅಂಚಿನ ಪ್ರೊಫೆಷನಲ್ ಅತಿ ಯಾನೆ ಕೊಕ್ಕಡೆ ಕಟ್ಟು ತೂದು ಕ್ಯಾಮೆರಾಮನ್ ಲ ಕುಜಲ್ ಕಟ್ಟೆ ಅದಿಗೆ ಅವು ದುಂಬುದ ಎನ್ನ ಅಂದು ಎನ್ನ ಏರ್ ಕ್ಯಾಮರಾಮನ್ ದಿಶಾಂತ ವಗ್ಗ ಬೇಬಿ ದಿಶಾಂತ ಎನ್ನ ಫಸ್ಟ್ ದ ಹೇರ್ ಸ್ಟೈಲಿಸ್ಟ್ ಈಗ ಪಫ್ ಮಾತ ಮಾಡೋದಿತ್ತೆ ಆ ಹೇರ್ ಸ್ಟೈಲ್ ಮಂತೊಂದು ಓಡಿ ಫೋನ್ತೀರ್ ತಿರ್ಗ್ಯಾರ ಮಾತ ಫೋನ್ತೀರ್ ಅಂದ ಆಶಕ್ ಮಂತಂತೆ ಎಂಕ ಹೇರ್ ಸ್ಟೈಲಿಸ್ಟ್ ಮಾತ ದುಂಬು ಕಾಲೇಜ್ ಪನಗ ಮೇಲೆ ದೀಚು ಮಂತೊಂದಿತ್ತೀನಿ ಅನ್ ಚಾನಲ್ ಎಪ್ಪುರಿ ಆರ್ಡರ್ ಇತ್ತು ಒಂದಿ ಬೊಚ್ಚಿಗಿತ್ತು ಕುಡುಂಜ ಅತೆ ಕೊಂತರ ಅನ್ನ ಹಿಸ್ಟ್ರಿ ದಾದ ಪಂಡ ದುಂಬುಲ ಅಂಚಿನಿ ಒಂಜಿ ಫಸ್ಟ್ ಶೋಕ ಕಟ್ಟಿದುಪ್ಪಿರು ಬೊಕ್ಕ ಎಂಕುಲು ಒಂಜಿ ಎಂಕುಲಂಜಿ ಅಂಚೆ ವರನೆ ಕಟ್ಟುಜ 2-3 ಸಲ ಕಟ್ಟ ಎಂಕ 2-3 ಸಲ ಆನಗರ್ ನಾನು 4 ಸಲ ಅದು ಲಾಸ್ಟ್ಗೆ ಮಾತ ಪೂಜಿದು ಸೂಡಿವಾನು ಹೋಗಿ ನಾನು ಅಡೆ ಮುಗಿಂಡಿ ಎಷ್ಟೇ ಇಲ್ಲ 5 ಬಾತ ಸಲ ಕಟ್ಟಿನ ಓಲೆ ಪಿಯುಸಿ ಹೈಸ್ಕೂಲ್ ದ ಎಷ್ಟು ಹಿಸ್ಟ್ರಿ ಎಷ್ಟು ಭಯಂಕರ ರಪ್ಪ ಒಂದು ದಾಯ ಪಿದಾಡೊಂದು ನಿಕ್ಲೆ ಗೊತ್ತಿಜತೆ ಸೊ ಕಂಟಿನ್ಯೂ ಬಿಡುತ್ತು ಲೈಕ್ ಗೊತ್ತಾಪು ಓಕೆ ತಾನು ಓಕೆ ನಾ ತುಳಿ ಎಂಕ್ಲಿ ಓಕೆ ಅತ್ತು ಎಂಕ್ ಓಕೆ ಸೊ ಫೈನಲ್ ಸ್ಟೆಪ್ ಫೈನಲ್ ಮಿಕ್ಸರ್ ದ ಫ್ರೆಂಚ್ ಮಾಡು ಎನ್ನ ಮೇಕಪ್ ಕಿಟ್ ಸೊ ನೆಬೋಲು ಮಾತ ರೆಡಿ ಆಂಡ್ ನಿತ್ತೆ ಮಿಸ್ಸಿ ಪಾರ್ದ ಅಂಚದ ನಿತ್ತೆ ಫೈನಲ್ ಆತು ಸೊ ಐತಂಜಿ ಮಲ್ಲಿಗೆ ದೀಕಂದು ಬೇತೆಜಾ ಎಂದೆ ಒಂದು ಪೂ ಕಟ್ ಮಲ್ಪುನ ಎಲ್ಲಿಯ ಕತ್ತಿ ಬೇಬಿ ಕತ್ತಿ ಐದು ಪಕ್ಕ ಎಂಕಲ ಇದಾಡು ನೀ 7 ಗಂಟೆಗೆ ಸ್ಟಾರ್ಟ್ ಮಾಡ್ದಾರ ಬಿದಾಡ್ರಿ ಇದು ಜಸ್ಟ್ 5 minutes ಯಾನ್ ಜಾಸ್ತಿ ಬರ್ಪುಜಿತ ಎಂಕಲ್ನ ಪ್ರೊಫೆಷನಲ್ ಮೇಕಪ್ ಆರ್ಟಿಸ್ಟ್ ಆಕ್ಚುಲಿ ಎಂಕಲ ಎನ್ಮ ಗಂಟೆಗೆ ಪಿದಡು ಇತ್ತಂಡು ಬಟ್ ಮೂಲ ಇತ್ತ ಎನ್ಮ ಕಾಲಾಂಡು ಅಂಚಾದ ಮಾತ ಅದು ದೀಪ ಅಂಚಾದ ಮಾತ ಬತ್ತಿ ಒಕ್ಕ ಪಿದಡ್ ನೀ ಸೊ ಫೈನಲ್ ಟ್ಯಾಚ್ ಸೊ ಎಂಕಲ್ನ ಪಿದಡ್ ಮಾತಾಂಡು ಸೊ ಎಂಕಲ್ನ ಎನ್ನ ಪಿದಡ್ದಾಂಡು ಅಂಚ ಮೊಲ್ಲ ನನ್ನ ಪಿದಡು ಸೊ ಎನ್ನ ಹೇರ್ ಸ್ಟೈಲಿಸ್ಟ್ ಮೋಲೆ ಅಂಚಾದ ನಿಕ್ಲೆಗ ನೀ ಎಂಕ ಮಂದಿನ ಮತ್ತೆ ಹೇರ್ ಸ್ಟೈಲ್ ಮತ್ತೆ ಶೋಕಾನ್ ಅಂದಿಟ್ರೆ ಮೊಲೆ ನೆಕ್ಸ್ಟ್ ಟೈಮ್ ಬ್ಯೂಟಿ ಪಾರ್ಲರ್ ಕಲ್ಪಾವೆ ಎಂಕಲ್ನ ಒಗ್ಗ ಬೇಬಿ ಬೈದೆ ಬಾಯ್ದೆಲ್ಲ ಇದೆ ಅಂತ ನಿನ್ನ ಕಣ್ಣು ನೋಡೋಡೆ ತೋಜುಂಡು ಸರಿಂಡು ಓಕೆ ನಮಸ್ಕಾರ ಮಾತೆರಿಗೆಲ್ಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರಿಗೆಲ್ಲ ಸ್ವಾಗತ ಇನಿ ಮಾತಿರ್ಲೆಂಕಲು ಬಿದರ್ದುಲ್ಲ ಸೊ ದೂರ ಪೋಪುನಿ ಮಂಡ ಮಕ್ಕಳು ಬರ್ತೀರಿ ಇನಿ ಪಕ್ಕುಶ್ರೀ ಪಂದಿಂಕ್ ಲಾಸ್ಟ್ ಓದಿತ್ತಾರೆ ಪಕ್ಕುಶ್ರೀ ಅನ್ನ ಅಣ್ಣನ ಅಕ್ಕಲೇಗ ಮ್ಯಾರೇಜ್ ಸೊ ಐತ ಮೆಹಂದಿ ಫಂಕ್ಷನ್ಗೆ ಪೋಂದಿಲ್ಲ ಗಂಟೆ ಆಲ್ರೆಡಿ ಎನ್ಮಾರೆ ಕರೀಂಡು ಇತ್ತೆ ಪಿದಡ್ರಂದು ಮದಿಮೆ ದುಂಬೆ ಪಂತರು ಗೇಮ್ಸ್ ಮತ್ತೆ ದೀತ ನಿಕ್ಲು ಚೂರು ಬೇಗ ಬಲ್ಲೆಂದು ಟೈಮ್ ಆಲ್ರೆಡಿ ಮೂಲೆ ಲೇಟ್ ಆಂಡ್ ನನ್ನ ಮಸ್ತ್ ಬರ್ರೆ ಉಲ್ಲೇರು ಸೊ ಇಂಕ್ಲಿದ ಪಿದಡು ಗೇಮ್ಸ್ ತಿಕ್ಕಂದು ಡೌಟ್ ಈಗೆಲ್ಲ ಕ್ಯಾಮೆರಾಮ್ಯಾನ್ ಬೊಕ್ಕ ಕಿಶನ್ ಬ್ರೋ ಅಕ್ಲೊಂದು ಗೇತ ಕಡೆಗೆ ಪೋತೇರು ಸೊ ಅಕ್ಲ ಅಲ್ಪನೆ ಜಾಯಿನ್ ಆಗ್ತೇರು ಬಟ್ ಇಂಕಿ ಪೂರ ಉಲ್ಲ ಅಂಜಾದ ನಿಕ್ಲೆಲ್ಲ ಮದ್ರಿಂಗಿಲ್ಲ ತಂದು ಬಲ್ಲೆ ಸೊ ಇಂಕ್ಲೆ ಗೊತ್ತಿ ಕ್ಲಿಪ್ ಮಂತರ ಹಾಪುಂಡು ದಯಪಣ ಇಂಕ್ಲು ಪೋಯಿನಲ್ಪ ಚೂರು ನರ್ವಸ್ ಆಪ ಇಂಕ್ಲು ತೂದಿ ಬರ್ಗೆಲ್ಲ ವೀಡಿಯೋಡು ಇಂಕ್ಲೆ ಜಾಸ್ತಿ ನರ್ವಸ್ ಪೋಯಿನಲ್ಪ ಮತ್ತೆ ವೀಡಿಯೋ ಬರ್ತಾರೆ ಅಂಚ
ಅದಕ್ಕೆ ಆಯ್ನಾತ ಕ್ಲಿಪ್ ಮನ್ತ್ವಾ ಚುನ್ನಿಲ್ಲ ಚಿಂಕಿಲ್ಲ ಮಸ್ತ್ ಮಿಸ್ ಮಂತಂದಿಲ್ಲ ಆಗ್ಲಿ ಬಂತೇರತ ಪಂಡ್ರ ಬಂತೇರತ ಮಸ್ತ್ ಮನಸ್ಸಿತ್ತು ಬರ್ರಿ ಆಯ್ತು ಬರ್ರಿ ಅಂಚೆಂಕಲ್ನ ಅರ್ಧ ಕಸಿನ್ ಗ್ಯಾಂಗ್ ನೀ ಪೂರ ಒಟ್ಟಿಗೆ ಇಲ್ಲ ಜನ ಮಾತ್ರ ರಿಯೂನಿಯನ್ ನಾವೊಂದಿಲ್ಲ ಮಾತೆಲ್ಲ ಸದ್ಯ ಬೇಗ ಮಾತಾಡ್ಲಾಪ ವೇಟಿಂಗ್ ಮಸ್ತ್ ವೇಟಿಂಗ್ ಇಲ್ಲ ಅಂಜಾದೆಂಗೆ ನಾನು ಪಿದಾಡುವ ನನ್ನ ಮೂಲೆ ಉಂತುಂಡ ಇಲ್ಲದಾಗ್ಲಿತ್ತನ್ನೆಲ್ಲ ಕೂದಿದ್ದು ಸಾಮಾನ್ಯ ಎಂಟರಿಗೆ ಅಂಜಾದೆಂಗೆ ಪಿದಾಡುವ ಹನ್ನೊಂದು ಈ ಮಾತೆಂಗ್ಲ ಜೋಕುಲ ಗ್ಯಾಂಗ್ ಪೋಂದಿಲ್ಲ ಮದಿಮೆಗೆ ಮಾತ ಮಲ್ಲಕಲ ಗ್ಯಾಂಗ್ ಪೋಪುಂಗೆ ಅಂಜಾದಿನ ಎಂಕ್ಲನ್ ಕಡಪುದ್ರ ಅಂತ ಎಂಗ್ಲು ಭಾರಿ ಜವಾಬ್ದಾರಿ ಪೋದ್ ಬರ್ಬೇಕು ಅಲ್ಲ ಲೈಟ್ಸ್ ಮ್ಯಾನ್ ಇತ್ತೆ ಎಂಕಲ್ ಮೆಹಂದಿದ ಇಲ್ಲಾಗ ಬತ್ತ ನಾನು ಲೈವ್ ಬೋರ್ಡು ಸೊ ಒಂದು ಎಂಟ್ರೆನ್ಸ್ ಮತ್ತು ಶೋಪ್ ಮಂದಿರ ಸೊ ನಿಕ್ಲೆಗ್ಲ ತೋಕಾವ ಪನೊಂದು ನಿಕ್ಲೆಗ್ಲೊಟ್ಟಿಗೆ ಮೆಹಂದಿ ಬಲೆ సెల్ఫీ ఉంది సెల్ఫీ ఉందిలే పోజు ఉందో అవేనా ఇరే గొత్తుండు వన్నది ಶಿವ ಗೊತ್ತುಂಡು ಲಾರಿದಾರ ಚಪ್ಪಲ್ ಇಂಚಿದಿಗೆ ಒಂಜಂಜಿ ಬರ್ಲ ಸವಿತಾ ಹಾಗೆ ಜೋಕ್ಲೆ ಉಪದ್ರ ಅನ್ಕೊಂಡು ಎಂಗ್ಲ ಏನಿತ್ತ ಮದಿಮಾಯರು ಎಂಚ ಫೀಲ್ ಆಪುಂಡು ನೀ ಮೆಹಂದಿ ಅದು ಎಂಚ ಫೀಲ್ ಆಪುಂಡು ಅಂದ ಎಲ್ಲ ಮದ್ಮೆ ಪರಂದ ಎಲ್ಲಂಜಿ ಮದ್ಮೆ ಪರಂದ ಎಲ್ಲಂಜಿ ಮದ್ಮೆ ಬಂದ ಇರೇಗ್ ಅಂದ ದೇ ಖುಷಿಜ್ಜಿ ಅಲ್ಲೇ ಮನಸ್ಸ ಪಾತ್ರ ಪನಂದಿಲ್ಲರು ಮೇರು ಅಂಚ ಬಾರಿ ಖುಷಿ ಅದೇ ಗೋಬಿ ಮಿಗ್ಲೆಗ್ ವೆಜ್ ಇಲ್ಲ ಮಾಡ್ಯಾರ ವೆಜ್ ಮೇಯ್ನ್ ಆತ ಅದೇ ದುಕಾನ వచ్చా ದಾದ ಗೊತ್ತುಂಡೆ ಯಾರ ನಮಕ್ ಚಾನೆಲ್ ಮಸ್ತ್ ಸಪೋರ್ಟ್ ಮಂದಿರು ನಮ್ಮ ಚಾನೆಲ್ ದಯವಿಟ್ಟು ಪ್ರತಿಯೊಂದು ಎಕ್ಲ ಕಮೆಂಟ್ಸ್ ಪಾಡ್ದು ನಮಕ್ ಸಪೋರ್ಟ್ ಮಂದಿರು ಅಂಚಾದ
ಅಲ್ಲ ದಾದಾ ಕೈದಾರ್ ಖುಷಿ ಆಗುಂಡು ಅವಳ ಎಂಕ್ಲ ರಿಲೇಷನ್ ದಾರ ಒಂದು ಬ್ಲಾಗ್ ಮಲ್ಪೇರ್ ಪಂಡ ಮಸ್ತ್ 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 ಖುಷಿ ಆಗುಂಡು ಕೇನಂದು ಏಡ ಹಂಗೆ ಹೇಗೆ ಸಂಗ What's up on the Pets people? Hey, Pandit, are you ready? Are you ready? 1, 2, 3, 4. Once again, sing with me. Hey. Nalla joru. 2, 1, 2. ಎಂಕಲ್ನ ಪಕ್ಕು ಬಾಯ್ ಪಕ್ಕುಶ್ರೀ ನನ್ನ ನಕ್ಕಲೆಗ ಮ್ಯಾರೇಜ್ ಸೊ ಮೇರೆ ನಕ್ಷದ ಮದಿಮೈ ಮದಿಮೆ ನಾಚಿಗೆ ಮದಿಮೈ ಬನ್ನಗ ಸೊ ಚಿನ್ನು ನಕ್ಕಲು ವನಸ್ ಮಂತಂದ್ರೆ ನನ್ನ ಚಿನ್ನು ನಕ್ಲೆಗೊಂತೆ ನಲಿಪೆರ ಉಂಡಿಗೆ ಡಿಜೆಗ್ ಬೊಕ್ಕ ಎಂಕೊಲ್ಪಿದಡುನು